ಬೀಡು. ಕಾಸರಗೋಡು ಜಿಲ್ಲೆಯ ಮಂಜೇಶ್ವರದ ಒಂದು ಗ್ರಾಮದ ಪ್ರಮುಖ ಮನೆ ಮತ್ತು ಮನೆತನ. ಕೃಷಿ ಪ್ರಧಾನವಾದ ಈ ಗ್ರಾಮದ ಜನ ಆರಾಧಿಸುವ ಧೂಮಾವತಿ, ರಕ್ತೇಶ್ವರಿ, ಅರಸು ಅಂಕುಲ ದೈವಗಳು ಮತ್ತು ನಾಗ ಹಾಗೂ ಗುಳಿಗೆ ನೆಲೆ ನಿಂತಿರುವ ಬೀಡು ಇದು. ಹಿಂದಿನ ಎಲ್ಲ ಆಚಾರ ಪದ್ಧತಿಗಳನ್ನು ಇಂದಿಗೂ ಅದೇ ರೀತಿ ಆಚರಿಸಿಕೊಂಡು ಬರುತ್ತಿರುವ ಮನೆತನ. ಇಲ್ಲಿ ಪ್ರತಿ ವರ್ಷ ಅಂಗಳ ಜಾತ್ರೆ, 39 ದೈವಗಳ ನೇಮ ಜಾತ್ರೆ, ದೇವರ ಕಂಬಳ ಅಥವಾ ಪೂಕರೆ ಕಂಬಳ, ಊರವರ ಸಹಕಾರದಿಂದ ಅಲ್ಲದೆ ಎಲ್ಲ ಪಂಗಡಗಳ ಜನರು ತಮ್ಮ ಪ್ರತ್ಯೇಕ ಜವಾಬ್ದಾರಿಗಳನ್ನು ನಿರ್ವಹಿಸಿಕೊಂಡು ಬಹಳ ವಿಜೃಂಭಣೆಯಿಂದ ನಡೆಯುತ್ತದೆ. ಈ ಬಾಕುಡ ಸಮುದಾಯ ಈ ಕಾರ್ಯಕ್ರಮ ಎಂಚ ಪಾತ್ರ ವಹಿಸಿದೆ ಅಂಚ ಕುಳೂರು ಬೂಡುಡು ಎಂಕಲ ಮುಳ್ಪಾಡದು ಮೂಜಿನ ಕುದುಂಬು ಬರ್ತದೆ ಪರ್ತಮ ಗೆರಂಡು ಚೇಡಿ ಮಣ್ಣ ಹುಟ್ಟಿರಂಡು 2 ಜನ ಹೋದು ಮಲ್ಲ ನಿರ್ದಪ್ಪಣ ಒಂಜಿ ಬರತ್ತ ಲೆಕ್ಕ ತಿಂಡು ಅಲ್ತ ಕೊಣತದೆ ಅಯ್ನ ಬಟ್ಟೆ ತುಂಬ ಬರೋಡು ರೋಡ್ ಮುಂದೆ ತರೋಡು ಮಣತ ಮುಂದೆ ದೀವೋಡು ದೀದಾದ ಮಣತಾನಿ ಕಾಂಟೆ ಒಡಿ ಒಡಿ ಮಾಡ್ತದೆ ಜಾಲ್ಗೆ ಇಡೀ ಬಾರಾವಡು ಕೊಪ್ಪರಿಗೆ ಇಡೋಣ ಹಾರಾವಡು ಈ ರೌಂಡ್ ಬಾರಾವಡು ನೀರು ಬಾರ್ದು ಬಾರಾವಡು ರಂಡು ಉಚ್ಚಿದ ಲೆಕ್ಕ ರೂಪದಾಗ ಬರೋಡು ತೀರ ಅವಳ ಅದು ತೀರ ಹಾಕೊಂಡು ಹೋದು ಕಟ್ಟವನ್ನು ಬರೋ ತರ ಹಿಡಿದಾರೆ ಕಂಡ ಬಿಡಿಕೆ ಹೊರಡು ರಂಡು ಅನೆ ಉಂಟು ಹಾಕಿ ರಂಡು ಅವು ಹಾಕದಾದು ಪಾಲ್ ಪಾಡ್ದು ಸೀದಾ ಬಾರೆ ವಾಡಿ ರಂಡು ಮಧ್ಯಾಹ್ನ ಆ ಬಾರೆ ವಾಡ್ದಾದು ಅವು ಬಾರೆ ಪಾಡ್ನೆ ಬಂಡ ಐತೆ ಕ್ರಮ ಇಂಚ ಅವು ಬಾರೆ ವಾಣ ಉಂಟ ಬಾರೆ ಫಸ್ಟ್ ಹೋದು ಬಾರೆ ಲೆಕ್ಕ ಅವ್ರು ಏನೇ ಲೆಕ್ಕ ಅವ್ರು ಲೆಕ್ಕ ಅದು ಆಯ್ಕೆ ಮೂಜಿ ಐನು ದೋಡ್ಕೊಡು ಉಂಟಂಚಿನ ಆಯ್ಕೆ ಕೊರಿಯರ್ ಅಂಚ ಕಂಡೋಡು ಬುಕ್ಕ ಬಾರಿನ ಏನೇ ಲೆಕ್ಕ ಅವ್ರು ಬುಕ್ಕ ಆಯ್ಕೆ ಒಂಜಿ ತರವಳಿದ ಜೋಲಿಂದು ಸಪ್ಪ ಪೆರಂಡು ಒಂಜಿ ಐನಾಜಿಗೆ ಸಪ್ಪ ಅವಡು ಐನೂರು ಪೆರಂಡು ಅವು ಕುತ್ತೇರಂಡು ಆಯ್ಕೆ ಬುಕ್ಕ ಐನು ಜನ ಆಯ್ಕೆ ಜಪ್ಪೆರಂಡು ಐನು ಜಪ್ಪನಾಗ ಆಯ್ಕೆ ಒಂಜಿ ಮೂಜಿ ದನಿ ಕೊಡಿ ಮಾಡಿದ ಉಂಡು ಪುತ ಒಂಜಿ ಉದಾಹರಣೆ ಉದಾಹರಣೆ ಅದು ಹೊರದು ಸುತ್ತಾಗ ತಿರುಗದು ಮುಜಿ ಸುತ್ತ ತಿರುಗದು 4 ಭಾಗ ಬಲಿಪೆರಂಡು 4 ಜನ 5 ಜನ ಬಲಿಪೆರಂಡು ಅವ ಅಂಡ ಅಡಿಗ ಹೋಗಿಂದು ಬುಕ್ಕ ಇಂಥ ಕಾರ್ಯಕ್ರಮ ಈ ಅವನ್ ಬಂದಿರ್ಬೋದು ಇಂಥ ಕಾರ್ಯಕ್ರಮ ಇನಿ ಮಧ್ಯಾಹ್ನದ ಬುಕ್ಕ ಅಂಕಲ ಪಾಸಿದ್ದು ಕುಳ್ಳುದು ಈ ಆ ಕುಕ್ಕರದ ಒಂದು ಗುಂಡಿ ದೆಪ್ಪರಂಡು ಅವು ಎಂಕ 2 ಜನ ಆಡು 6 ಇಲ್ಲ ಗೊತ್ತುವರಿ ಆರ್ಯಕ್ಕೆ ಸಪ್ಪರು ಇಂಜಿನ ಗೊತ್ತುವರಿ ಮಾಡ್ಬಾರಿ ಐನು ದೆತ್ತದ ಗುರಿ ದೆತ್ತದಾದ ಅಂಕಲ ಬತ್ತ ಮಿತ್ತು 12 ತಲಪ ಕುಳ್ಳೋಡು ಕುಳ್ಳದಾದ ಎಕ್ಕೆ ಬರಪ್ಪ ವರ್ಷ ಕೆಲಸ ಅವರ ಮಾಡ್ಬೋದು ಮಾಡ್ತದಾದ ಪೆರಪ್ಪ ಇತ್ತ ಅಂದು ಮಕ್ಕಳು ಬತ್ತಿಯಾರ ಬಣ್ಣಗ ಆ ಪಾಲಾಯಿನ ಮಂಚ ಹೋಯ್ತು ಬಾರಿ ಉಂಟು ಆಕಲಿನ ನುಮ್ಮತ ಇರುತ್ತಂಡು ಇತ್ತ ಇರುದ್ದಿ ಇರ್ತಬೇಕಾದ್ರೆ ನರಂಬಲ್ಲ ಈ ನುಗ್ಗಲ್ಲ ನಾಯಿರಲ್ಲಿ ಇಡ್ಡುದು ಆಯ್ತಾ ಆ ಕುರ್ದಿನಿ ಹಾಕೊಂಡು ಬೇಡ ಕುರ್ದಿ ಆ ಕುರ್ದಿ ನೀರು ಸುತ್ತಾಗಲ್ಲ ಮೂಜಿ ಸುತ್ತು ಬರ್ತದು ಕಲ್ತಿ ಬಿಡೋಡು ಬಿಡ್ದಾದು ಪರಪ ಲಾಸ್ಟ್ ಗಿತ್ತು ಪರ ಬುದ ಅಂದು ಕೊನ್ನ ಗದ್ಯ ಕೊಕ್ಕಂದು ಕುಕ್ಕರನ್ನು ಬರದ ಅವು ಕೊನ್ನ ಆಯ್ತು ಒಟ್ಟಿಗೆ ಹೊಲ ಆಯ್ತು ಒಂದು ಮೂಜಿ ಸುತ್ತು ಬರೋಡು ಬತ್ತದು ಮೂಜಿ ಸುತ್ತು ಬತ್ತದು ಅದು ಪರಪ 12 ತಲ ಬರ್ತದೆ ನಿಂತೋಡಿ ನಿಂತದಾದು ಈ ಭೂತ ನೆಟ್ಟಿ ಬರ್ಕೊಂಡು ಬಣ್ಣ ಅಂದೇ ನಿಂಚೆ ಸತ್ತು ತೋಡು ಕೊಂಚ ಅನುಕೊಡ್ಕೊಂಡು ಕಡದಲ್ಲಿ ನೆಕ್ ವಿಶೇಷ ಏನ ಪುದರ್ ಎಂಚಿನ ವಿಶೇಷ ಬೆತ್ತ ಪುದರದಲ್ಲದ್ದಿ ಕಣಬಾರ್ದು ಮಲ್ಲ ವಿಶೇಷ ಅದಾವೆ ಈಗಲೇ ಮಾತ ಈ ಒಂದು ವಸ್ತು ಪೂಕಾರದ ಕೊಳ್ಳು ಈ ಕೊಳ್ಳದಂಡ ಒಂದು ಲೆಕ್ಕಡ ಮೂಜಿ ವರ್ಷ ಬರೋಡು ಕಂಡು ಒಂದು ಬೊಂಡು ಅಂತ ಕುಂಬ ಒಂದು ನೆಟ್ಟು ಇದ್ದಿ ಕಣ್ಣಿಗೆ ತಾರಾವಾಡದ ಇಲ್ಲ ಮಾತ ವಾಡು ಆ ತಾರಾವಾಡದ ಇತ್ತು ಬೇರೆ ಕೊಡ್ತಿದ್ದಾರೆ ಐಕೋಡ್ದೆ ಕುಣೆ ಕೊರೋಡು ದಂಡು ಕೊರಪೆ ಅನ್ಪೇರು ನಾಡೈತೆ ರಾಯಲಾಂಡು ಇಂಚೆ ತಾರು ತತ್ತನ ಕಾಲ ಕೊಡುವನೇ ಚಾಕ್ರಿ ಮಾಡ್ಕೊಂಡು ಪಂಡ ಒಂದು ಬಾಕುಡ ಸಮುದಾಯದ ಮಾತ್ರ ಮನ್ಪೊಡುಂಡ ಬೈಲ ಬಾಕುಡ ಅಂಡ ಎಂಕ್ಲಿಗೆ ಬಯಲು ಕೆಲಸ ಎಂಕ್ಲಿಗೆ ಕೂತಾರೆ Lord.
ಧೂಮಾವತಿ ದೈವಸ್ಥಾನವನ್ನು ಒಂದು ಮಾಗನಡೆ ಪ್ರಧಾನವೈನವು ಅಂಚೆನೆ ಈ ಒಂಜಿ ದೈವಸ್ಥಾನದ ಪದ್ಧತಿ ಎಂಚಿನ ಪಂಡ ಸುರುಕೊಂಜಿ ಪರ್ಬ ಆಪುನು ಐದು ಕೈನಿ ಪೂಕರೆ ಪಾಡ್ದು ಕಂಬಳ ಕೋರ್ದು ಪೂಕರೆ ಪಾಡೋಣ ಒಂಜಿ ವ್ಯವಸ್ಥೆ ಅಂಚೆನಿ ಆ ವ್ಯವಸ್ಥೆ ಆತನು ನಾನು ಎಲ್ಲೇ ಭಂಡಾರ ಜಾಲದ ತಗೊಂಡು ಬೇರೆ ಉದರ್ ಒಂಜಿ ನೇಮ ಅದ ಅವು ಎಲ್ಲ ಅಂಜಿ ನೇಮ ಆಪುಂಡು. ನೆಕ್ಸ್ಟ್ ಜನವರಿ 7ಕ್ಕೆ ಭಂಡಾರ ಜತ್ ಹೆಣ್ಮಗು ಒಂಜಿ ನೇಮ ಉಂಡು. ಪ್ಲಸ್ ಬೊಕ್ಕ ಏಪ್ರಿಲ್ ಮೇಟ್ ಕೊನೆಯ ನೇಮ ಅವು ದೇವಸ್ಥಾನ ನಡಪಣವು ಸಾಧಾರಣ ಇತ್ತೆ ಕುಳೂರು ಬೀಡು ದಾಸಣ್ಣ ಆಡುವರ ನೇತೃತ್ವಡು ನಡಪಣ ಅಂಚನೆ ಗ್ರಾಮಸ್ಥರು ಮಾತ ಸೇರಿದು ಬಾರಿ ವಿಜೃಂಭಣೆ ನಡಪುಂಡು. ಅಂಚನೆ ಈ ಪರ್ವಗಳು ಪುರ ನಿಗದಿತ ಸಮಯ ಪುರ ಒಂದು 4 ದಿಪಂಪೇರು ಅಂಚನೆ ನಡೆದೊಂದುಂಡು. ಅಂಚನೆ ಇಂದು ಪ್ರಧಾನವೈನ ಮುಲ್ಪ ಪಂಡ ಇತ್ತ ಇನಿತವು ಪಂಡ ಅರಸಂಕಲೇರು ದೈವವು ಅಂಚನೆ ಧೂಮಾವತಿನ ಒಂಜಿ ನತ ನಡಪಣವು ಒಂದು ವರ್ಷಂ ಪ್ರತಿ ನಡಪಣದ ಇನಿತ ದಿನಟ್ಟು ನಡಪುಂಡು. ಬೇತೆ ಬೇತೆ ಕ್ರಮಡು ನನ್ನ ಕೆಲವು ಗ್ರಾಮಡು ನಡಪಣ ಅಂಚತನ ಧರ್ಮ ನೇಮಗಳು ಬೇತೆ ಬೇತೆ ವಿಧಟ್ಟು ನಡೆದೊಂದುಂಡು. ಈಗ 180 ವರ್ಷದ ಒಂಜಿ ಇಲ್ಲದ ಒಂಜಿ ನೆಟ್ಟೊಂಜಿ ಬರಡು ನಂಗೆ ಗೊತ್ತಾಪುಂಡು. ಆಡೊಂದು ಎತ್ತೋ ತಲೆಮಾರುದ ಅಪ್ಪಿದ ಹಿಡಿದು ಆಯ್ನವು ಮುಗ ಸಾಧಾರಣ ಒಂಜಿ 16 ತಲೆಮಾರುದ ನೆಟ್ಟು ಇತ್ತದ ತಲೆಮಾರು ಪಂಡ ದಾಸಣ್ಣವರು. ನೆಕ್ಸ್ಟ್ ನೆತ್ತ ಹಿರಿಯ ನೆಟ್ಟದ ಪಂಡ ಡಾಕ್ಟರ್ ಅರ್ನ 60 ಡಾಕ್ಟರ್ ಸಂದೀಪ್ ಹೆಗಡೆ ಪಂಡು. ಬೊಕೊಂಜಿ ತೆರೆದು ಬತ್ತನಂಚಿನ ವಿಷಯ ಪಂಡ ಈ ಮುಲ್ಪದ ಕಾರ್ಯಕ್ರಮ ಡೋಲು ಬುಟ್ಟುದು ಊರೊಮ್ಮೆ ತೆರಿಪೊಂದು ಪೋಪುನಂಚನ ಪಿರಾಕದ ಪದ್ಧತಿ ಇತ್ತೆಲ್ಲ ಉಂಡು ಪನ್ಪುನವು ತೆರೆದು ಬತ್ತನ ಐತೊಂಚೂರು ವಿಷಯ ಇತ್ತೆ ಎಂದು ಇನಿ ಪ್ರಾರಂಭ ಪಂಡ ಕೋಡೆ ಮಕ್ಕಳು 9 ಗಂಟೆಗೆ ಅವು ಇನಿ 2 ಜನ ಇಟ್ಟು ವ್ರತಟಿಪ್ಪೋಡು ಅಂಚನೆ ಒಂಜಿ ಅತ್ತೆ ಎರುಲ ಮುಟ್ಟ ವ್ರತಟ ಕೋಡೆ ಬುಕ್ಕ ಎಲ್ಲ ಇನಿ ಮುಗಿನಾಟಾಗ ಐಕದಲ್ಲ ಒಂದು ಉಪವಾಸ ಅಡಿಪ ಅಂಚ ಕೋಡೆ ಮಕ್ಕಳು 9 ಗಂಟೆಗೆ ಮುಲ್ಪ ಪ್ರಧಾನ ಇಲ್ಲಿಡು ಅದು ಇಡೀ ಗ್ರಾಮಡು ಐಕ್ ಬೇಕೂರು ಒಟ್ಟು 4 ನೆಕ್ ಸಂಬಂಧಪಟ್ಟನ ಉಂಡು ನೆಟ್ಟು ಅಂಚೆ 4 ಮಾತ ಕಡೆಲ್ಲ ಮಕ್ಕಳು ಗ್ರಾಮಕ್ಕೆ ನಲಿತದು ಬರ್ತದೆ. ಇನ್ನು ಪುಲ್ಯಕಾಂಡೆ ಎಣ್ಮಗಡ್ಡೆಗೆ ಪೂಕರದ ಬೇಲೆ ಶುರು ಮಾಡ್ಬೋದು. ಆ ಪೂಕರದ ಬೇಲೆ ಹಿಡಿದು ಬುಕ್ಕ ಮಧ್ಯಾಹ್ನದ ಐತೆ ಈ ಪೊರ್ತು ಮುಲ್ಪ ತಂಬಿಲ ನಾಗದಂಬಿಲ ಅದೇ ನಾಗನ ಮುಲ್ಪ ಪ್ರಸಾದ ಕೊನೋದು ಆ ನೆಕ್ ಪೂಕರದ ಗುರಿಗೆ ಪಾಡ್ದು ಆ ಒಂದು ಪದ್ಧತಿ ಇದು ನಡೆದೊಂದು. ಪರ್ವಗಳನ್ನು ಡಂಗುರ ಸಾರಿ ಊರವರಿಗೆ ತಿಳಿಸುವ ಪದ್ಧತಿ ಇಂದಿಗೂ ನಡೆಯುತ್ತದೆ. ಎಲ್ಲೆ 20 ಜುಮ್ಮಾದಿ ಬಂಡ್ಪೇರು ಅವು ಬಂಡ ಒಂಜಿ ದೇವಸಡು ಅಂಗಡಿ ಜುಮ್ಮಾದಿ ಬಾಂಡ್ ಪ್ರಧಾನ ಮುಲ್ಪ ಕರ್ಮಡ ಜುಮ್ಮಾದಿ ಬಾಂಡ್ ಒಂದು ಮುಲ್ಪ ನೇಮ ಆಯ್ನಡು ಬೊಕ್ಕ ಅಲ್ಪ ಒಂದಿಪ್ಪು ಇತ್ತು ಅಲ್ಪ ಒಂದು ಆತನೇ ನೇಮ ಆತಜಿ ಒಂದು ದೈವಸ್ಥಾನ ಪುರ ಕಟ್ಟದೇರು ಅಂಚನೆ ಒಂದು ಪ್ರಧಾನ ಮುಲ್ಪ ಬಂಡ ಧೂಮಾವತಿ. ಪಂಡೊಂದು ಪ್ರಧಾನ ನೆಕ್ ಬಾರಿ ಶುದ್ಧತೆ ಉಂಟು. ದುಂಬದ ಪ್ರಕಾರ ನೆಟ್ಟು ಈ ಗ್ರಾಮದ ಆಕಲು ಪೂರ ಒಂಜಿ ಮಾರಿದೇವನ ಪಂಡು ಅಂತೇಳಿ ಆ ಒಂಜಿ ನೆನೆ ಪ್ರತಿ ಇಲ್ಲಾರ್ದು ಒಂಜಿ ಒಯ್ಂಜೆ ಬಟ್ಟಿ ಗೊಬ್ಬರ ಪಾಡೋಣ ಅಂದಿದ್ದೆ ಅಂಚೆ ಪ್ರತಿ ಇಲ್ಲದ ದುಂಬದ ಬೋರ್ಲು ಪೂರ ಬತ್ತು ದತ್ತದು ಮಲ್ತದು ಮಲ್ಪುಣ ಅಂಚೆನ ಒಂಜಿ ಕಂಬಳ ಅಂಚೆನೆ ಪ್ರಧಾನ ಪಂಡ ಒಂಜಿ ಗ್ರಾಮದ ಐಕ್ ಕೋಡೆ ಐಕ್ ಮಾತ ಗ್ರಾಮದ ಆಕಲಿಗೆ ವನಸದಾಗ ಒಂಜಿನಕ್ ದುಂಬು ಇನಿ ಪೂಕಾರೆ ಕೋಡೆ ಕಂಬಳದ ಕೋರಿ ಬಣ್ಪೇರು ಪ್ರತಿ ಇಲ್ಲದ ಮಾಡ್ತದೆ ದುಂಬು ಎರು ಪರ ಗಿಡದು ಅಂಜನೆ ಎರುತ ಯಾನ ಆ ಒಂಜಿ ನೆಟ್ಟು ಎರುತ ಇನಿ ಕಂಬಳಗೆ ಯಾನು ಪ್ರಾರಂಭ ಮಾಡ್ಕೊಂಡು ಈ ಕುಳೂರದ ಮಣ್ಣದ ಒಂಜಿ ಪುದರಡು ಯಾನು ಪೋಂದಿತ್ತೆ ಅಂಜೆ ಆಯ್ಕೆ ಕುಳೂರು ಪಂಡ ಎಂಕ್ಲು ಪ್ರಧಾನ ಕೊರ್ಬೇಕು ಎಂಕ್ಲೆ ಪ್ರಧಾನ ಪಂಪಣ ಕುಳೂರು ಬೊಕ್ಕ ಎಂಕಲ್ನ ಇಲ್ಲಿ ಅಂಚೆ ಅದು ಆ ಒಂಜಿ ನೆಟ್ಟು ಈ ದೈವತ ಒಂಜಿ ನೆಲೆಟ್ಟು ಒಂದು ಓಳು ಪೊಂಡಲ್ಲ ಏರೆಲ್ಲ ಕೈ ಬಿಡ್ತಜಿ ಅಂಚಿನ ಒಂಜಿ ಪವರ್ ಶಕ್ತಿ ಆಯ್ನ ಅಂಜಿನ ಧೂಮಾವತಿ ಪಂಡು ಅವು ಇಡೀ ಒಂಜಿ ಎಂಕಲ್ನ ಪ್ರಕಾರ ಮೂಳು ಈ ನೆಟ್ಟು ಕರಾವಳಿ ನತ್ತು ಒಡ್ಡೆ ಒಂಜಿ ನೆಟ್ಟು ಇಡೀ ಪ್ರಭಾವದ ಧೂಮಾವತಿ ದೈವವನ್ನು ಬಂದ ಉಳ್ಳದ ವಿಷಯ ಪಾತಿರ್ನ ಪಂಡ ಮುರಾಣಿ 23 ತಾರೀಕು ಒಂಜಿ ಕಂಗಗ್ ನಮ್ಮ ಅಡಿಕೆ ಮರಕ್ಕೆ ಒಂಜಿ ಕುದಿ ಕಟ್ಟುನ ಒಂಜಿ ಕ್ರಮ
ಅವೇನು ಕೋಡೆ 29ನೇ ತಾರೀಕು ಆ ಕುದಿದೆತ್ತದು ಆ ಕಂಗ್ ಕಟ್ತದು ಬೊಕ್ಕ ಅವೇನು ಆ ಪರ್ಟಿಕ್ಯುಲರ್ ಒಂದು ಕಂಡಡು ಗದ್ದೆಡು ಕಂತದ್ದು ದೀದು ಬೊಕ್ಕ ಅವೇನು ಇನಿ 30ನೇ ತಾರೀಕು ಅಲಂಕಾರ ಪುರ ಮಲ್ತದ್ದು ಪೂಕರೆ ಕಂಡೋಗಲೆ ಪೊಪ್ಪನ ಒಂಜಿ ಕಾರ್ಯಕ್ರಮ ಒಂದು ಭಾರಿ ಐತಿಹಾಸಿಕ ಕಾರ್ಯಕ್ರಮ ಅವೇನು ನಮ್ಮ ನಡತೊಂದುಲ್ಲೇರು ಎನ್ನ ಮಾಮ ಅವೆನ್ನ ಯಾನ ದುಂಬುಗಳ ನಡತೊಂದು ಪೊಪ್ಪೆ ಇತ್ತ ಪ್ರಸ್ತುತ ಏರು ಗೊತ್ತದ ನಡಪ ಆರು ಎನ್ನ ಮಾಮ ಎನ್ನ ಸೋದರ ಮಾಮ ಎನ್ನ ಅಮ್ಮನ ಪಲೈ ಆರು ದಾಸನಾಳ್ ವೇರ್ಪಂದು ಕುಳೂರು ಬೂಡದ ಯಜಮಾನಿ ಪಂಡ ಇಡೀ ಗ್ರಾಮಕ್ಕೆ ಮುಖ್ಯವಾಯಿನ ಇಲ್ಲ ಸೊ ಆರು ಊರಿಗೆ ಒಂದು ಯಜಮಾನಿ ಇತ್ತಿಲಕ್ಕ. ಹೀಗೆ ಹಿಂದಿನ ಎಲ್ಲ ಪದ್ಧತಿಗಳನ್ನು ಇಂದಿಗೂ ಮುಂದುವರಿಸಿಕೊಂಡು ಬಂದಿರುವ ಈ ಬೀಡು ಅಪೂರ್ವದಲ್ಲಿ ಒಂದು.